Hi friends, ಎಂಚೊಲ್ಲಾರು ಯಾನೊಂಜಿ ಬೊಲೂಪು ಒಂಜಿ ವೀಡಿಯೋ ಮಲ್ತೊಂದುಲ್ಲೆ. ಎಂಜಿನ ಪಂಡ ಯಾನ್ ಪನ್ಪುನ ಎಂಚಿನ ಪಂಡ ಮಾತೆರ್ಲ ನೆನ್ನ ನಿಕುಲು ಒಂಜಿ ಲ ಬುಡಾಂದೆ ಈ ವೀಡಿಯೋನು ಲಾಸ್ಟ್ ಮುಟ್ಟ ತೂಲೆ. ನಮ್ಮ ಪನ್ಪುನ ಕೇಂದುಪ್ಪ ಅಪ್ಪೆ ಎಂಕ್ಲೆಗ್ ದುಂಬು ಎಂಕ್ ಅಪ್ಪೆ ಐರ್ದ್ ಬೊಕ್ಕ ಅಜ್ಜೆ ನಮನ. ಎಂಕ್ ಅಜ್ಜನ ಕೋಲ ಪೋಪುನು ಅಜ್ಜನ ನಮ್ಮುನು ಪೂರ ಪಂಡ ಎಂಕ್ ಬಾರಿ ಪ್ರೀತಿ ಒಂಜಿ ಅಜ್ಜಡ. ದಾಯೆ ಪಂಡ ಎನ್ನಿನ ಕಾರ್ಯೊನು ಈಡೇರ್ಸಾದ್ ಕೊರ್ಪುನು ಪಂಡ ಅವು ಅಪ್ಪೆಗ್ಲ ಅಜ್ಜಡ್ದಲ ಮಾತ್ರ ಸಾಧ್ಯ. ಬೊಕ್ಕೊಂಜಿ ಪೊಲಾಲಿದ ಅಮ್ಮೆ ಅನ್ನ ಅರೆನ್ ಯಾನ್ ಏಪಲ ಮರಪುಜಿ. ಅಜ್ಜನ ಪಂಡ ಒಲ್ತ ಅಜ್ಜೆ ಪಂಡ ಮಾತೆರ್ನ ಅಜ್ಜೆ ಪಂಡ ಓಲು ಉಲ್ಲೆರ್ ನಮ್ಮ ನೆಟೆ ಪೋಂಡ ಒಕ್ಕಡಿ ಬೊಕ್ಕ ಒಂಚೂರು ಅಂಚಿ ರಾಯಿದಲ್ಪ ಪೋಂಡ ಕೇತ್ರೋಡಿ ಪ್ರತಿ ಒಂಜಿ ಅಜ್ಜನ ಕಾರ್ನಿಕ ಕಲೆ ಕಾರ್ನಿಕ ಉಂಡೆ. ದಾಯೆ ಪಂಡ ಈತಲ ಒಂಜಿ ಎಂಕ್ ಎನ್ನಿನ ಪೂರ ಬೇಲೆ ಆಯಿನಿಂದ್ ಪಂಡ ಅವು ಬೊಲ್ಲಿ ಮಾರಡು. ಬೊಲ್ಲಿ ಮಾರ್ದ ಅಜ್ಜೆ ಪಂಡ ಆತ್ ಈತ್ ಅತ್ತ್ ಯಾನ್ ಎನ್ನುನಗ ಮೆಯಿ ಪೂರ ಕೊಕ್ಕೇರುಂಡು ಅಂಚಿನ ಒಂಜಿ ಬೊಲ್ಲಿ ಮಾರ್ದ ಅಜ್ಜೆ. ಬೊಲ್ಲಿ ಮಾರುಂದು ಪುದರ್ ಕೇನ್ನಗನೇ ನಮಕ್ ಪೂರ ಮೇಯೂರು ಮನೆ ಪೋಪುಂಡು. ಅಂಚಿನ ಅಲ್ಪ ಬೊಲ್ಲಿ ಮಾರ್ದ ಕೊರಗಜ್ಜನ ಕಲೆ ಕಾರ್ನಿಕ ದಾದಂದ್ ಪನ್ನುಂಡ ಯಾನ್ ಒರ ಅಂಚೆನೆ ಬೆರಿಟ್ ಬೇನೆ ಪಾರ್ ಬರ್ಪುನು, ಒಂಚೂರು ತಿಗಲೆ ಬೇನೆ ಆಪುನು, ಬಂಜಿದ ಕಾರ ಬೇನೆ ಯಾನ್ ಎನ್ನೊಂದಿತ್ತೆ ದಾದ ಆದಿಪ್ಪುಂದು. ಯಾನ್ ಇಂಚೆನೆ ಒಂಜಿ ಎನ್ನ ಕಾರ್ಲಡ್ ಒಂಜಿ ಒಂಜಿ ದನಿ ಉಲ್ಲೆರ್ ಬೀಜ ಕೊರೊಂದಿತ್ತೆರ್ ಎಂಕ್ಲೆ ಜಾಬ್ ವರ್ಕ್ಗ್ ಅರ್ಡ ಒಂಜಿ ಸಾರಿ ಪಂಡೆ ಯಾನ್ ಬಾರಿ ಬಂಗೋಡುಲ್ಲೆ ಉಂದು ದಾಯೆ ಪಂಡ ಹುಷಾರಿಜ್ಜಿ ದನಿ ಒಂಜಿ ದನಿ ಪಂಡ ಅಪ್ಪೆ ಲೆಕ್ಕಗೆ ನಮನ ಅಂಚ ದನಿಕಲ್ನಕಲ್ಡ ಒವ್ಲ ಪನೊಲಿ ನಮಕ್. ಅರ್ಡ ಪಂಡೆ ಯಾನ್ ಇಂಚ ಇಂಚ ದನಿ ಹುಷಾರಿಜ್ಜಿ ಬೆರಿಟ್ ಬೇನೆ ಬಂಜಿಡ್ ಪಾರ್ ಬರ್ಪುಂಡು ಇಂಚಿನ ತಿಗಲೆ ಬೇನೆ ಆಪುಂಡು. ತಿಗಲೆ ಬೇನೆ ಬನ್ನಗ ಏರೆಗ್ಲ ಪೋಡಿಗೆ ಆಪುಂಡು. ದಾಯೆ ಪಂಡ ತಿಗಲೆ ಬೇನೆ ಬನ್ನಗ ಹಾರ್ಟ್ ಅಟ್ಯಾಕ್ ಆಪುಂಡು ಇತ್ತೆ ಒಂಜಿ ಅವು ಒಂಜಿ ಮಲ್ಲ ಒಂಜಿ ಉಂದುವೇ ಆದ್ ಪೋತುಂಡು ನಮ್ಮ ಊರುಡು. ಅಂಚ ಯಾನ್ ಪಂಡೆ ತಿಗಲೆ ಬೇನೆ ಅಂಚ ಇಂಚ ಪೂರ ಆಪುಂಡು ಹುಷಾರಿಜ್ಜಿ ದನಿಂದ್ ಪನ್ನೆಕ್ ಆರ್ ಖಾಲಿ ಇರೋರ ಬೊಲ್ಲಿ ಮಾರ್ಗ್ ಒರ ಪೋದು ತೂಲೆ ದಾಲ ಕಾಸು ಬೋಡುಂದು ಇಜ್ಜಿ, ಕಾಸು ಕೊರ್ರೆ ಪತ್ತೆರೆ ದಾಲ ಇಜ್ಜಿ, ಇರೋರ ಪೋದು ತೂಲೆ ಅಡೆಗ್ ಪೋಲೆ ಪೋದು ಅಲ್ಪ ಒಂಜಿ ಬೊಲ್ಲಿ ಮಾರ್ದ ಅಜ್ಜನ ಸೇವೆ ಮಲ್ಪುನ ಒಂಜಿ ಪಾತ್ರಿ ಉಲ್ಲೆರ್ ಅನ್ನೆ ಒಂಜಿ ನಮನ ಆರ್ ಒಂಜಿ ನಮಕ್ ಸಮ್ಮಲೆ ಲೆಕ್ಕ ಅನ್ನ ಲೆಕ್ಕ ಅರ್ಡ ಪೂರ ಇರ್ನ ಕಷ್ಟವನ್ನು ಪೂರ ಪನ್ಲೆ ಅವ್ಲು ಎಂಚಿನಾಂಡಲ ಒಂಜಿ ಪರಿಹಾರ ತಿಕ್ಕುಂದು ಪೋಯೆ. ಪೋತುನಗ ಪೋದ ನಾನು ಎಂಕ್ ಬಾರಿ ಖುಷಿ ಆಂಡ್. ಅಲ್ತ ಒಂಜಿ ಪೂರ ಪ್ರತಿ ಒಂಜಿ ಪೂಜೆ ಪೂಜೆ ಆವೊಂದಿತ್ತು ಎಂಕುಲು ಬೊಲ್ಪು ಪೋನಾಗ. ಪೂಜೆ ಆವೊಂದಿಪ್ಪುನಗ ಯಾನ್ ಪೋದು ಪಂಡೆ ಎನ್ನ ಕಷ್ಟವನ್ನು ಪೂರ ಪಂಡೆ ಅರ್ಡ ಪೂರ ಕೊರಗಜ್ಜನ ಸುತ್ತು ಬತ್ತುದು ಪೂರ ಆದ್ ಕಷ್ಟವನ್ನು ಪೂರ ಪಂಡೆ ಅರ್ಡ. ಅರ್ಧ ಪೋಯಿ ಒಟ್ಟಿಗೆ ನಮ್ಮ ಕೈಯಿನ ಪೈಸ ಕಾಸ್ತು ಕೊರ್ರೆ ಇಜ್ಜಿ ದಾಲ ಇಜ್ಜಿ. ಅಲ್ಪ ಪೋದು ಕುಲ್ಲುಂಡು ಕೈ ಮುಗಿದು ನಮ್ಮ ಬಂಗವನ್ನು ಪೂರ ಅರ್ಡ ಪಂಡೆ ಯಾನ್. ಆತನಗ ಆರ್ ಪಂಡೇರ್ ಇರೆಗ್ ದೃಷ್ಟಿ ಆತುಂಡು, ದೃಷ್ಟಿ ದೆಪ್ಪೊಡು ದೃಷ್ಟಿ ಆತುಂಡು ಪೂರ ಪಂಡೇರ್. ಯಾನ್ ದಾಲ ಪಂಡ್ರೆ ಇಜ್ಜಿ ನಮಕ್ ಎಂಚಿನ ಜೀವದ ಮಿತ್ತ್ ನಮಕ್ ಎಂಚಿನ ಪೂರ ಆಪುಂಡು ಐನ್ ಪೂರ ಆರ್ ಪಂಡೇರ್. ಇಂಚ ಇಂಚ ಆಪುಂಡು ಇರೆಗ್ ಬೇನೆ ಪಾರ್ ಬತ್ತಿಲೆಕ್ಕ ಆಪುಂಡು, ಇರೆಗ್ ಹುಷಾರಿಪ್ಪುಜಿ, ಸೈಪೇನ ಸೈಪೇನ ಅಂದ್ ಇರ್ ಏಪಲ ಎನ್ನೊಂದು ಇಪ್ಪುವರ್. ಜೋಕುಲ್ನ ಯಾನ್ ಎನ್ನೊಂದೇ ಇಪ್ಪುವೆ ಜೋಕುಲ್ನ ಮದ್ಮೆ ಮುಟ್ಟ ಬದಿಕೆಂಡೆ ಆವುಂದು. ಬೊಕ ಒಂಜಿ ಮದ್ಮೆ ಮುಟ್ಟ ಬದಿಕೆಂಡೆ ಆವಂಡಿ ಬೊಕ ಪುಲ್ಯಾರ್ಲ ಆನೆಟ ಬದಿಕೆಂಡೆ ಆವುಂದು, ಬೊಕ ಕುಡ ಪುಲ್ಯಾರ್ಲೆ ಮದ್ಮೆ ಆನೆಟ ಬದಿಕೆಂಡೆ ಆವುಂದು ನಮ ಎನ್ನುವ. ನಮಕ್ ಜೀವದ ಮಿತ್ತ್ ಆಸೆ ಇಪ್ಪುಂಡು, ಜೀವದ ಇಪ್ಪುನಾಲ ಒರಿಪುನಾಲ ದೇವೆರ್ನ ಮಿತ್ತ್. ಅಂಚ ಅವೇ ಆರ್ ಪಂಡೇರ್ ಇರೆಗ್ ಇಂಚ ಪೂರ ಆಪುಂಡು ಒಂಜಿಲ ಪಾತೆರ ಇಟ್ಟು ಒಂಜಿ ಒಂಜಿ ಪಾತೆರನ್ನ ಸುಳ್ಳುದ ಪಾತೆರ ದಾಲ ಇಜ್ಜಿ. ಅಡೆ ಪೋದು ಅವ್ಲ್ತ ಕಲೆ ಕಾರ್ನಿಕ ತೂನಗನೇ ಆರ್ ಬುಡ್ಡಿ ನಮ ಕೂಡ ಸುಳ್ಳು ಪಾತೆರಯ ಅಂಚ ಆಪುಂಡು. ಫ್ರೆಂಡ್ಸ್ ನಿಕುಲ್ಲ ಪೋಲೆ ಒಂಜಿ ದಿನ ಬೊಲ್ಲಿ ಮಾರ್ಗ್ ನಿಕುಲು ಏಪಾಂಡಲ ಪೋಲೆ. ನಿಕ್ಲೆಗ್ ಯಾನ್ ಪನ್ಯಂದು ನಮ್ಮ family YouTube channel ತೂಯಿನೆಕ್ ಸಾರ್ಥಕ ಆಂಡ್ ಎನ್ಯಾರ್. ದಾಯೆ ಪಂಡ ಬುಡಾಂದೆ ತೂಲೆ ಎನ್ನ ಲಾಸ್ಟ್ ಮುಟ್ಟ ಪನ್ಪೆ ಯಾನ್ ಪೂರ. ಐರ್ದ್ ಬೊಕ್ಕ ಎಂಕ್ ಎಂಚಿನ ಆಪುಂಡು ಜೀವದೋಲ ಐನ್ ಪೂರ ಪಂಡೇರ್. ಪಂಡುದಾಯಿನಿ ಐರ್ದ್ ಬೊಕ್ಕ ಸರಿ ಪೂರ ಪಂಡುದು ಕೇಂದ್ ಪೂರ ಆಂಡ್. ಪೂರ ಆದ್ ಒಂಜಿ ದಿನ ಬಯ್ಯನಾಗ ದೃಷ್ಟಿ ದೆಪ್ಪರೆ ಬರ್ರೆ ಪನ್ಪೇರ್. ದೃಷ್ಟಿ ದೆಪ್ಪರೆ ಬರ್ರೆ ಪಂದ್ ಒಂಜಿ ದಿನ ಪೋಂಡಾಂಡ್ ದೃಷ್ಟಿ ದೆಪ್ಪರೆ. ಪೋಪುನಲ ಬುಡ್ಪುನಲ ನಿಕಲ್ನ ಇಷ್ಟ. ಕೊರಗಜ್ಜ ಪರಕ್ಕೆ ಮೈನ್ ಕೊರಗಜ್ಜ ಪರಕ್ಕೆ ಹೆಚ್ಚಾಪುಜಿ ಒಂಜಿ ಸಾವಿರ ರೂಪಾಯಿ ದಾನ್ನ ಆಪುಂಡು ತೋಜುಂಡು. ಅವ್ಲು ಎಂಕ್ ಸರಿ ಗೊತ್ತುಜ್ಜಿ ಆತೆ ಆಪುಂಡ ಕಮ್ಮಿ ಆಪುಂಡು ಅಂದ್ ಗೊತ್ತುಜ್ಜಿ ಎಂಕ್. ಆಂಡ ನಮಕ್ ನಮ್ಮ ಕಷ್ಟ ಪರಿಹಾರ ಆರೆ ಕೊರಗಜ್ಜ ಪರಕೆ ಅಜ್ಜ ಪರಕೆ ಪನ್ಪುನು. ಐಕ್ ಏತಾಂಡಲ ನಮ ಕೊರೊಡೆ ಅವು ಒಂಜಿ ಒಂಜಿ ಸಾರ ಮಲ್ಲ ಸಂಗತಿ ಆತು. ಮರ್ದ್ಗ್ ನಮ ಏತೋ ಕಾಸು ಪಾಡುವ ಅತ್ತ್ ಎಲ್ಪತ್ತೈನ್ ಸಾರ ಎನ್ನೊಂಜಿ ಮುರನೊಂಜಿ ಅಕ್ಕಾಗ್ ಅಣ್ಣನ ಬೊಡೆದಿಗ್ ಒಂಜಿ ಗರ್ಭಕೋಶ ದೆಪ್ಪರೆ ಪಂಡುದು ಆರ್ ಮುರನಿ ಪನೊಂದುಲ್ಲೆರ್ 75,000 ಖರ್ಚಾಂಡ್ ಎಂಕಂದ್. ಅಂಚಾದ್ ಇಪ್ಪುನಗ ಆತ್ ಪೂರ ಖರ್ಚಾಪುನ ಬದ್ಲಿಗ್ ಉಂದು ಒಂಜಿ ಪೋದು ಅಲ್ಪ ಒಂಜಿ ಸಾರ ರಡ್ಡ್ ಸಾರ ಒಂಜಿ 5 ಸಾರನೇ ಆವಡ್ ಬೋಂಡ ಮುಗ್ಗಿಂಡಲ ಬೇಜಾರಿಜ್ಜಿ. ಆಂಡ ಎನ್ನ ಅನುಭವನೆ ಯಾನ್ ಪನ್ಪುನು ಎಂಕ್ ಒಂಜಿ 5 ಸಾರ ಖರ್ಚಾತುಂಡು ಪಂಡುದು ಪೋದು ಯಾನ್ ಒಂತೆ ಸಮಯ ಆಂಡ್ ರಡ್ಡ್ ಮೂಜಿ ನಾಲೈನ್ ತಿಂಗೊಲು ಆಂಡ್. ಆಂಡ ಯಾನ್ ಮಲ್ಲ ಪೂರ ಆಪುನ ಒಂಜಿ ಉಂದು ಪಂಡ ಮರ್ದ್ಗ್ ದುಡ್ಡು ಪಾಡ್ನೇನ್ ಒಂಜಿ ರಡ್ಡ್ ಮೂಜಿ ಸಾರೋಡೆ ಎಂಕ್ ಅವು ಆತುಂಡು ಪನೊಲಿ. ಐಕೋಸ್ಕರ ನಿಕುಲು ಒರ ಪೋಲೆ ದೃಷ್ಟಿ ದೆಪ್ಪುವೆರ್ ಮರ್ದ್ ಬೂರ್ದುನ ಇತ್ತ್ಂಡ ಕಕ್ಕವೆರ್ ಅಂದ್ ಮರ್ದ್ ಬೂರ್ದುನ ಇತ್ತ್ಂಡ ಲೈಕ್ ಮರ್ದ್ ಕೊರ್ಪೆರ್ ಕಕ್ಕುದ ಅತ್ತ್ ಸಂಡಸ್ ಪಾರುನ ಪೂರ ಕೊರ್ಪೆರ್ ಅಂಚಾದ್ ಇಪ್ಪುನಗ ಬೊಕ್ಕ ನಮ ಮೈನ್ ಕೊರಗಜ್ಜನ್ ಪ್ರಾರ್ಥನೆ ಮಲ್ಪುನ ಆರ್ ಅಂದುಂದಾಂಡ ಮಾತ್ರೆ ನಮಕ್ ಒಂಜಿ ವೇಳೆ ಮರ್ದ್ ಬೂರ್ದಿತ್ತ್ಂಡ ಅತ್ತಂದಂಡ ನಮಕ್ ದೃಷ್ಟಿ ಇತ್ತ್ಂಡ ಮಾತ್ರೆ ಪನ್ಪೆರತ್ತಂದೆ ಇಜ್ಜಿಂಡ ಪನ್ಪುಜೆರ್ ದಾಯೆ ಪಂಡ ಅವ್ಲು ಪೋದು ತೂದಾನಗನೆ ನಮಕ್ ಏತ್ ಕಲೆ ಕಾರ್ಣಿಕ ಉಂಡು ಅಜ್ಜನ ಕಾರ್ಣಿಕ ಉಂಡು ಗೊತ್ತುಂಡು ನಮಕ್ ಮಾತೆರೆಗ್ಲ ಅಜ್ಜೆ ಲೆಪ್ಪುನಗ ಒಕ್ಕೊನುವೆಗೆ ಅವು ಯಾನ್ ಎಂಕ್ ಎಂಡ ಒಂಜಿ ಪೊಂಜೋವು ಕೇಂಡೆರ್ ಎನ್ನ ಫ್ರೆಂಡೆ ಕೇಂಡೆರ್ ಇರೆಗ್ ಅವು ಸಕ್ವ ಶಕುಂತಲಂದ್ ಇರೆಗ್ ಹುಷಾರಿಜ್ಜಂದಿತ್ತುಂಡು ಅತೆ ನಲ್ಲಿನಕ್ಕ ಅಲ್ಪ ಬೇನೆ ಮುಲ್ಪ ಬೇನೆ ಪನೊಂತ ದಾದಾಂಡ್ ಪಂಡುದು ಯಾನ್ ಪಂಡೆ ಬೊಲ್ಲಿಮಾರು ಕೊರಗಜ್ಜನಡೆ ಪೋದು ಆರ್ ದೃಷ್ಟಿ ಅವನು ಪೂರ ದೆತ್ತುದು ಎಂಕ್ ಸರಿ ಆಂಡುಂದು ಐಕ್ ಅರೆಗ್ ಬಾರಿ ಸಾಧ್ಯ ಆಂಡ್ ಕೊರಗಜ್ಜನ ಓಲ ಕಾರ್ಣಿಕ ಉಂಡು ಲೆಪ್ಪುನಗ ಒಕ್ಕೊನ್ನ ಅಜ್ಜೆ ನಮನ ಆಂಡ ಮೂಲು ಕ್ಲಿಯರ್ ನಮಕ್ ಎಂಚಿನ ಆವೊಡು ಒರೊಟ್ಟೆ ಪೋದು ಒರನೆ ಪೋದು ಕೇಂದ್ ಪಟ್ ಬಾಂಡ್ ಪ್ರಸಾದ ಕೊರ್ದು ಮುಗ್ಗಿಂಡ ಬತ್ತುಂಡು ಅಂಚತ್ ರಡ್ಡ್ ಮೂಜಿ ಸರ್ತಿ ಬತ್ತುದು ಒಂಜಿ ಅಗೇಲ್ ಕೊರ್ಪುನ ದಿಷ್ಟಿ ದೆಪ್ಪುನ ಅವು ಉಂದು ಪೂರ ಒಂಜಿ ಬಾರಿ ಕ್ರಮೊಟು ಒಂಜಿ ಪೂರ ನಮನ ಕಷ್ಟ ಪರಿಹಾರ ಆಪುನು ಇತ್ತುಂಡ ಅವು ಬೊಲ್ಲಿಮಾರಡ್ ಬೊಲ್ಲಿಮಾರದ ಕೊರಗಜ್ಜನ ಅಲ್ಪ ಮಾತ್ರೆ ಸಾಧ್ಯ ಅಂದ್ ಯಾನ್ ಎನ್ನುವೆ ದಾಯೆ ಪಂಡ ಎಂಕಾತುನ ಅನುಭವನು ಯಾನ್ ಪನೊಂದುಲ್ಲೆ ಫ್ರೆಂಡ್ಸ್ ನಿಕುಲು ಹೊರಡೆ ಪೋಲೆ ಪೋದು ನಿಕ್ಲೆಗ್ ಆರ್ ಅಂದುಂದಾಂಡ ಮಾತ್ರೆ ನಮಕ್ ಆತ್ ಖರ್ಚಿ ಅವು ಉಂದು ಪಂಡ ಎಚ್ಚ ಖರ್ಚಿ ಇಜ್ಜಿ ಒಂಜಿ ಒಂಜಿ ಸಾರ ಒಂಜಿ ಅಗೇಲ್ ನಮ ನಮ ಭಕ್ತಿಡ್ ಒಂಜಿ ಅಗೇಲ್ ಕೊರ್ಪಂಡ ಕೊರೊಲಿ ಕೊರ್ಲೆಂದ್ ಆರ್ ಪನ್ಪುಜೆರ್ ಬೊಕ ನಿಕ್ಲೆಗ್ ಮರ್ದ್ ಬೂರ್ದುಂಡು ಉಂದು ಪಂಡೆರ್ಡಲ ಆರ್ ಕಕ್ಕಲೆ ಈತ್ ಆಪುಂಡು ಆರ್ ಪನ್ಪುಜೆರ್ ಬೊಕ ಆರ್ ನಿಕಲ್ನ ಕಷ್ಟ ಪರಿಹಾರ ಆವೊಡುಂದಾಂಡ ಅಡೆ ಪೋದು ಯಾನ್ ಬುಲ್ತುದೆ ಮಾತ ಬುಡ್ದು ಎಂಕ್ ಈ ನಮೂನೆ ಕಷ್ಟ ಉಂಡು ಯಾನ್ ಮಸ್ತ್ ಬುಲ್ತೆ ಎನ್ನ ರಡ್ಡ್ ಜೋಕುಲೆನ ಲೆತೊಂದು ಪೋದಿತ್ತೆ ಅಪಗ ಅಲ್ಪ ಬುಲ್ತುದೆ ಆರ್ ದುಡ್ಡು ಆಪುಂಡು ಪನ್ಪುಜೆರ್ ಈತ್ ದುಡ್ಡು ಈರ್ ಕೊರ್ಲೆಂದ್ ಪನ್ಪುಜೆರ್ ಈರ್ ಬಲ್ಲೆ ಬತ್ತುದು ಐನ್ ಎಂಚಿನನ ಉಂದು ದಿಷ್ಟಿ ದೆಪ್ಪುಲೆ ಬೊಕ್ಕ ಅಗೇಲ್ ಪೂರ ಪನ್ಲೆ ಇಂದುಲ ಆರ್ ಪನ್ಪುಜೆರ್ ಯಾನೇ ಅಗೇಲ್ ಪಂದ್ ಯಾನೇ ಅವ್ಲು ಅಗೇಲ್ ಕೊರ್ದು ಎನ್ನ ದೃಷ್ಟಿ ಬೂರ್ದಿನೆನ್ ದೆತ್ತುದು ಪೂರ ಯಾನೇ ಎನ್ನ ಬೇಲೆನ್ ಮಲ್ದುನ ಅತ್ತಂದೆ ಬೊಕ್ಕ ನಮಕ್ ಮಸ್ತ್ ನಂಬಿಕೆ ಬೋಡು ಅಜ್ಜಡ ನಮನ ಇಲ್ಲದ ಅಪ್ಪೆಡ ಬೊಕ್ಕ ಅಜ್ಜಡ ಏರ್ ನಂಬಿಕೆ ದೀಪಾರ ಅಕಲ್ನ ಕಷ್ಟ ಪೂರ ಪರಿಹಾರ ಆಪುಂಡು ಮಾತ ಬುಡ್ದು ನಮನ ಕುಟುಂಬದ ಕಲ್ಲುರ್ಟಿ ಪಂಜುರ್ಲಿನ ಐತೊಟ್ಟಿಗೆ ನಂಬೋಡು ಬೊಕ ನಮ ಒಂಜಿ ನಮ್ಮ ಪೋಪ ಕಲ್ಲುರ್ಟಿ ಪಂಜುರ್ಲಿ ರಾವುಗುಲ್ಗನಡೆ ನಮ ಮಾತ್ರೆ ಪೋಪುನತ್ತ್ ನಮ್ಮ ಜೋಕುಲೆಲ್ಲ ಲೆತ್ತೊಂದು ಪೋಡು ಎನ್ನ ಅನ್ನೆ ಎನ್ನನೆ ಅನ್ನೆ ಪಂದಿತ್ತೆ ನಮ ಮಾತ್ರೆ ಪೋದು ಕೊರಗಜ್ಜ ಕೈ ಮುಗ್ಯುನು ಅತ್ತಂಡ ಮೂಲು ಇಲ್ಲದ ಅಪ್ಪೆಗ್ ನಮನೆ ಮಲ್ಲಕಲೆ ಕೈ ಮುಗ್ಯುನು ಜೋಕುಲು ಅಲ್ಪಲ ಗೊಬ್ಬು ಅಂತಂಡ ಅಕ್ಲೆನ ಅಲ್ಪನೆ ಬುಡ್ಪುನು ಗೊಬ್ಬಾಡುಂದು ನಮ ಮಲ್ಲಕಲೆ ಪೂರ ದುಂಬು ಪೋಪುನತ್ತ್ ನಮ್ಮೊಟ್ಟಿಗೆ ನಮನ ಜೋಕುಲೆನ ದುಂಬು ಕಡಪುಡೊಡು ಫ್ರೆಂಡ್ಸ್ ಅಂಚಾಂಡ ಮಾತ್ರೆ ದುಂಬುದ ಒಂಜಿ ಫೀಲ್ಡ್ಗ್ ಎಡ್ಡೆ ಆಪುಂಡು ಯಾನ್ ಪನೊಂದುಲ್ಲೆ ಬೊಕ ದಾಯೆ ಪಂಡ ನಿಕ್ಲೆಗ್ ಏರೆಗ್ ಮಾತ ಕಷ್ಟ ಉಂಡ ಪ್ರತಿ ಒರಿಲ ಬೊಲ್ಲಿಮಾರ್ಗ್ ಪೋಲೆ ಅಲ್ಪ ನಿಕುಲು ಬುಡಾಂದೆ ಅಜ್ಜನ್ ಪ್ರಾರ್ಥನೆ ಮಲ್ತ್ ಕೈ ಮುಗ್ಗಿಲೆ ಅಲ್ಪ ಆರೊಂಜಿ ಪಂಡ ಅಲ್ಪದ ಪಾತ್ರಿ ಪಂಡ ಆರೊಂಜಿ ಕೊರಗಜ್ಜ ಅಜ್ಜನೊಂಜಿ ಸೇವೆ ಮಲ್ಪುನಾರ್ ಪಂಡ ನಮಕ್ ಒಂಜಿ ಸಮ್ಮಲೆ ಇತ್ತುಲೆಕ ಆತ್ ಎಡ್ಡೆ ಪೋಯಿಲೆಕ್ಕನೆ ಒಂಜಿ ಬಾಲೆಂದ್ ಪಾತೆರುವೆರ್ ಆರ್ ಈತೆಲ್ಲ ಜೋಕುಲೆನ್ಲ ಒಂಜಿ ಬಾಲೆದ ಬಾಲೆಂದೇ ತೂಪೆರ್ ಮಲ್ಲಕ್ಲೆನ್ ಕೂಡ ಒಂಜಿ ಪ್ರಾಯದಕ್ಲೆನ ಅಪ್ಪೆನ ಸಮಾನ ತೂಪೆರ್ ನಮಕ್ ಸಮ್ಮಲೆ ಒಂಜಿ ಮೀಟ್ ಫಲ ಎಂದ್ಲ ಪನೊಲಿ ಆತ್ ಒಂಜಿ ಎಡ್ಡೆ ಪಾತ್ರಿ ಆರ್ಲ ಅರೇನೆ ಕೈ ಮುಗ್ಗಿಂಡ ಅರೆನ್ ತೂಂಡನೆ ನಮಕ್ ಅಜ್ಜನ್ ತೂಯಿಲೆಕ್ಕನೆ ಆಪುಂಡದನ್ನ ಇತ್ತೆ ಆತರೆ ಪ್ರಾಯ ಆತುಜಿ ಒಂಜಿ ವೇಳೆ ಪ್ರಾಯ ಆಂಡ ಅರ್ನ ಮೋನೆನ್ ತೂನಗ ಅಜ್ಜನ್ ತೂಯಿಲೆಕ್ಕನೆ ಆವು ನಮಕ್ ಅಂಚಾದ್ ಉಪ್ಪುನಗ ಮಾತೆರ್ಲ ಫ್ರೆಂಡ್ಸ್ ನಿಕ್ಲೆಗ್ ಎಂಚ ಕಷ್ಟ ಇತ್ತುಂಡಲ ನಿಕುಲು ಅಜ್ಜನಡೆ ಪೋಲೆ ಯಾನ್ ಅಜ್ಜನಡೆ ಪಾರೆ ಪನ್ಪುನು ಪ್ರಾರ್ಥನೆ ಮಲ್ತುದು ಒಂಜಿ ಕೈ ಮುಗ್ಗಿಯಂಡ ಯಾವುಂಡು ನಮಕ್ ನಮ್ಮ ಕಷ್ಟ ಪೂರ ಪರಿಹಾರ ಆಪುಂಡು ಕೇಂದ್ರ ಇತ್ತುಂಡ ಕೇನೊಲಿ ಇಜ್ಜಿಂಡ ಅಲ್ಪ ಎಂಚಿನ ಚಕ್ಕುಲಿಯ ಬೀಡ ಉಂದು ಇದು ಕೈ ಮುಗಿದು ಬರ್ಪುನ ಇತ್ತುಂಡಲ ಬರೊಲಿ ಆಂಡ ಕೇಂಡ ನಿಕ್ಲೆನ ಕಷ್ಟ ಪೂರ ಪರಿಹಾರ ಗ್ಯಾರಂಟಿ ನಿಗಂಟ ಆಪುಂಡು ಉಂದು ಎಂಚಿನ ನಿಕ್ಲೆಗ್ ಕಷ್ಟ ಉಂದು ಇತ್ತುಂಡಲ ಬೊಲ್ಲಿಮಾರ್ಗ್ ಒರ ಪೋದು ತೂಲೆ ಒರ ಪೋ ತೂಂಡ ನಿಕುಲು ಪನ್ವಾರ್. ಓಕೆ ಫ್ರೆಂಡ್ಸ್, ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಕೂಡ ಮಲ್ಪುಲೆ. ನಮ್ಮ family YouTube channel ಏರ್ ಪೂರ ತೂವೊಂದಿಜ್ಜಾರ್ ಅಕುಲು ಪೂರ ತೂಲೆ. ನಿಕುಲು ಇತ್ರೊರ್ತು ಮಸ್ತ್ ಎಂಕ್ ಸಪೋರ್ಟ್ ಮಲ್ದಾರ್ ನನಲ ಮಾತೆರ್ಲ ಸಪೋರ್ಟ್ ಮಲ್ಪುಲೆ. ಈ ಕೊರಗಜ್ಜನ ಬಗ್ಗೆ ನಿಕಲೆಗ್ ಎಂಚಿನಂಡ ಪ್ರೀತಿ ಇತ್ತುಂದಾಂಡ ಕಮೆಂಟ್ ಪಾಡ್ಲೆ. ಬೊಕ್ಕ ನಿಕಲೆಗ್ ಅಲ್ತ ಅಡ್ರೆಸ್ ಮೀನ್ ಬೋಡುಂದಾಂಡ ಎಂಕ್ ಕಮೆಂಟ್ ಮಲ್ಪುಲೆ ಫ್ರೆಂಡ್ಸ್. ಯಾನ್ ನನೊಂಜಿ ವೀಡಿಯೋಡು ಗ್ಯಾರಂಟಿ ಅರ್ನ phone number address ಪೂರ ಯಾನ್ ಕೊರ್ಪೆ. ಗೊತ್ತುಜ್ಜಂದಿನಕುಲು ಕಮೆಂಟ್ ಮಲ್ಪುಲೆ. ಬೊಕ್ಕ ಬೊಲ್ಲಿಮಾರ್ ಗೊತ್ತಿತ್ತನಾಕುಲು ಪೋಲೆ. ಕಾರಿಂಜ ರೋಡುಡೆ ಬಂಟ್ವಾಳಗಾದ್ ಕಾರಿಂಜ ರೋಡುಡೆ ಆದಲ ಪಾರೆ ಆಪುಂಡು. ನಮಕ್ ಇಂಚ ಒಮದದಾಗಾದಲ ಪಾರೆ ಆಪುಂಡು.